ಪ್ರೀತಿಯ ಮಳಿಗೆ GL ಆಚಾರ್ಯ ಜ್ಯುವೆಲ್ಲರ್ಸ್. ಸ್ಯಾಂಡೀಸ್ ಕಂಪನಿ ಎದುರ 2ನೇ ವರ್ಷದ ಕೋಸ್ಟಲ್ ಫಿಲ್ಮ್ ಅವಾರ್ಡ್ ಸಮಾರಂಭ 2023 ಮುಲ್ಕಿ ಸುಂದರ್ರಾಮ್ ಶೆಟ್ಟಿ ಸಭಾಂಗಣದಲ್ಲಿ ಜೂನ್ 4ರಂದು ಮಧ್ಯಾಹ್ನ 2 ಗಂಟೆಗೆ ಪ್ರಾರಂಭಗೊಳ್ಳಲಿದೆ. ಈ ಕಾರ್ಯಕ್ರಮದಲ್ಲಿ 2020ರಿಂದ 2022 ಡಿಸೆಂಬರ್ವರೆಗೆ ನಾಮನಿರ್ದೇಶನಗೊಂಡ ತುಳು ಭಾಷೆಯ ಸಿನಿಮಾಗಳು ಈ ಅವಾರ್ಡ್ಗಳಿಗೆ ಆಯ್ಕೆಯಾಗಲಿದ್ದು, ಈ ಸಂದರ್ಭದಲ್ಲಿ ಮನೋರಂಜನಾ ಕಾರ್ಯಕ್ರಮಗಳು ನಡೆಯಲಿದ್ದು, ಎಲ್ಲ ತುಳು ಚಿತ್ರಾಭಿಮಾನಿಗಳನ್ನು ಈ ಕಾರ್ಯಕ್ರಮಕ್ಕೆ ಆಹ್ವಾನಿಸಲಾಗಿದೆ ಎಂದು ಸುದ್ದಿಗೋಷ್ಠಿಯಲ್ಲಿ ತಿಳಿಸಿದರು. ಕೋಸ್ಟಲ್ ಫಿಲ್ಮ್ ಅವಾರ್ಡ್ಸ್ 2023 ಎಂದು 2ನೇ ವರ್ಷದ ಒಂದು ಕೋಸ್ಟಲ್ ಫಿಲ್ಮ್ ಅವಾರ್ಡ್ಸ್ ತುಳು ಸಿನಿಮಾ ಚಿತ್ರರಂಗದ ಅವಾರ್ಡ್ ಫಂಕ್ಷನ್ ಎಲಂಜಿ ಜೂನ್ 4 ತಾರೀಕಿಗೆ ಮುಲ್ಕಿ ಸುಂದರ್ರಾಮ್ ಶೆಟ್ಟಿ ಕನ್ವೆನ್ಷನ್ ಸೆಂಟರ್ ಕೊಲ್ನಾಡು ಮುಲ್ಕಿಡ್ 2 ಗಂಟೆಗೆ ನೆರವೇರುಂಡು. ಸೊ ಈಗ ಗೆಸ್ಟ್ ಆದ ಸ್ಯಾಂಡಲ್ವುಡ್ ಇಂಡಸ್ಟ್ರಿ ಇಡ್ದಿಲ್ಲ ಪ್ರಕಾರ ಬತ್ತಿರ್ತಾರೆ. ಸೊ ಅವಾರ್ಡ್ ಕ್ಯಾಟಗರೀಸ್ ಬರ್ತದ್ದು 22 ಅವಾರ್ಡ್ ಕ್ಯಾಟಗರೀಸ್ ಬರ್ಬಂದೇಟ್. ಸೊ 2020 2022 ಮುಟ ರಿಲೀಸ್ ಆತಿನ ಸಿನಿಮಾ ಸೆನ್ಸರ್ ಆದ ಥಿಯೇಟರ್ ರಿಲೀಸ್ ಆತಿನ ಸಿನಿಮಾ ಮಾತ್ರ ಕೌಂಟ್ ಆಪನು. ಒಂದು OTT ಪ್ಲಾಟ್ಫಾರ್ಮ್ ಇತ್ತಿನ ಸಿನಿಮಾ ಕೌಂಟ್ ಆಪುಜಿಂದ ಅವಾರ್ಡ್ ಕ್ಯಾಟಗರೀಸ್. ಸೊ ಆಲ್ಮೋಸ್ಟ್ 28 ಕ್ಯಾಟಗರೀಸ್ ಐಟ್ ಒಂಜಿ ಸ್ಪೆಷಲ್ ಜೂರಿ ಸ್ಪೆಷಲ್ ಅವಾರ್ಡ್ ಬೊಕ್ಕೊಂಜಿ ವರ್ಸಟೈಲ್ ಆಕ್ಟರ್ ಅವಾರ್ಡ್ ಅಂದು ಐಟ್ ಮೆನ್ಷನ್ ಆದುಂಡು. ಸೊ 2 ಗಂಟೆಗೆ ಕರೆಕ್ಟ್ 2 ಗಂಟೆಗೆ ಸ್ಟಾರ್ಟ್ ಆಪುಂಡು. ಸೊ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಅಂಚನೆ ಆರ್ಕೆಸ್ಟ್ರಾ ಕೆಲವು ಎಂಟರ್ಟೈನ್ಮೆಂಟ್ ಪ್ರೋಗ್ರಾಮ್ಲು ಉಂಡು. ಅಂಚನೆ ಸ್ಯಾಂಡಲ್ವುಡ್ ಬೊಕ್ಕ ಬಾಲಿವುಡ್ ಕೆಲವು ಸೆಲೆಬ್ರಿಟೀಸ್ ಬರೋದು ಗೆಸ್ಟ್ ಅವು 2-3 ದಿನ ಅನೌನ್ಸ್ಮೆಂಟ್ ಮಲ್ಪೋ ಏರು ಬರ್ಪೇರು ಆಫೀಷಿಯಲ್ ಅವಾರ್ಡ್ ಫಂಕ್ಷನ್ ಆವೊಂದುಂಡು. ಯಾನ್ ಇತ್ತೆಕ್ಕಿರ್ನು ಪೂರ ಸಿನಿಮಾದ ಅಭಿನಯ ಮಲ್ತಿನಕುಲು ಇನಿ ದಾದಾತನ ಮಂಡ ತುಮಂಡ ತಿಯರು ಸಿನಿಮಾ ಬಿಡುಗಡೆ ಸಮಾರಂಭ ಒಂಜಿ ಕಡೆಗೆ ಹೋದಿತ್ತು. ಆ್ಯಕ್ಟಿಂಗ್ ಪೂರ ಆ್ಯಕ್ಟಿಂಗ್ ಮಲ್ಪೇರ ಫಂಕ್ಷನ್ಗೆ ಆರ್ಟಿಸ್ಟ್ ನಕಲು ಬರೋದಿದ್ದೇವೆ. ಪೇಮೆಂಟ್ ಮಾತ್ರ ದೆತ್ತೊಂದು ಆರ್ಟಿಸ್ಟ್ ನಕಲು ಒಂದು ನಮ್ಮ ದುರಂತ ತುಳು ಚಿತ್ರರಂಗದ ಪೂರ ದಿನಕ್ಕೆ 30,000-35,000 ದೆತ್ತೊಂದು ನಕಲು ಇಲ್ಲ. ಅದಕ್ಕೆ ವಾಟ್ಸಪ್ ಕೊಡ್ಬೇಡಿ ಸರ್ವಧರ್ಮದ ಬಂಧುಲ್ಲ ಭಕ್ತ ಆಶೀರ್ವಾದ ಮಲ್ಕೊಡೋದು ಆಯ್ತು ಪೂಜೆ ಪಿಕ್ಚರ್ ಬೊಕ್ಕ ಸಿನಿಮಾ ಮಲ್ದಿನ ಒಂಜಿ ಮಲ್ಲ ಕಲಾವಿದೇನೆ ಇನಿ ಮುಟ್ಟ ಸಿನಿಮಾನೇ ತೂತುಜೆ ಅಂಚಿನ ಒಂಜಿ ಪರಿಸ್ಥಿತಿ ಉಂಟು. ನಾನು ಇಂತೆ ಪಂಪಿನಿ ಪೂರ ಚಿತ್ರದ ಕಲಾವಿದರೆಲ್ಲ ಅವಾರ್ಡ್ ಫಂಕ್ಷನ್ಗೆ ಬರಲಿ. ಅವಾರ್ಡ್ ಫಂಕ್ಷನ್ ದಾದೇಗೆ ಸಪೋರ್ಟ್ ಹಾಕೊಂಡು ಮಾಡ ಐಟ್ ಕೆಲಸ ಮಾಡ್ಕೊಂಡು ಪ್ರತಿಯೊಂದು ಟೆಕ್ನಿಷಿಯನ್ ಉದಯಣ್ಣ ಉಳ್ಳರು ಕ್ಯಾಮ್ರಾಮ್ಯಾನ್ ಬೆಸ್ಟ್ ಕ್ಯಾಮ್ರಾಮ್ಯಾನ್ ಆಯೇ ಮಲ್ಪನ ಕೆಲಸಕ್ಕೆ ಅವಾರ್ಡ್ ಬರೋದು ಮಲ್ಪನ ದೃಷ್ಟಿಡು ಒಂಜಿ ಪಾತ್ರ ಮಲ್ಪನ ಇಲ್ಲ, ಒಂಜಿ ಪೋಷಕ ನಟೆ ಮಲ್ಪನ ಇಲ್ಲ, ಒಂಜಿ ಅವಾರ್ಡ್ದ ಒಂಜಿ ಆಸೆ ಆಗಿ ಪುಟ್ಟೋಡು ಯಾಕಂದ್ರೆ ಎಂಕ್ ಈ ವರ್ಷದ ಅವಾರ್ಡ್ ತಿಕ್ಕೊಡೋದು ಅಪ್ಪ ಒಂಚೂರು ಅಪಗಾಂಡಲ ತುಳು ಚಿತ್ರದ ಒಂಜಿ ಗುಣಮಟ್ಟ ಹೆಚ್ಚಾಪುಣ ಅಂದೊಂಜಿ ತೂಕ